ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರಿಕ್ಲಾ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲೆರ್ಂದಾಂಡ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಯಾನ್ ಮಸ್ತ್ ದಿನ ಅಂಡ್ ಕೇಕ್ ದ ರೆಸಿಪಿ ಮಲ್ಪಂದೆ ಅಂಚಾನೆ ನೀ ಕೇಕ್ ದ ರೆಸಿಪಿ ಮಲ್ತೊಂದುಲ್ಲೆ ನಿಕುಲು ದುಂಬುದ ವಿಡಿಯೋಸ್ ಪೂರ ತೂತು ಚರಂದಾಂಡ ವಿಡಿಯೋ ತುಲೆ ಅಂಚನೆ ಎನಿ ಅನ್ ಮಲ್ಪುನ ಕೇಕ್ ದ ರೆಸಿಪಿಲ ತುಲೆ ಮಸ್ತ್ ಈಸಿಲ ಆಪುಂಡು ಬೊಕ ಇಲ್ಲಡ್ ನಮಕ್ ಮಲ್ತಿನ ಎಡ್ಡೆಲ ಪಂದೆ ಅನಿನಿ ಇಲ್ಲಡೆ ನಿಗಲಿಗ್ ಪ್ರೀಮಿಕ್ಸ್ ಕಂತದು ಕೇಕ್ ಎಂಚ ಮಲ್ಪುನ ಪಂದ್ ತೋಜಾವೆ ಎನ್ನ ಪಿರೊಡು ಪುಚ್ಚತುಲೆ ಐಕ್ ಐತೆ ಪುಚ್ಚಲ್ ಬತ್ತದ ಕುಲ್ಲೆಯ ಐಕ್ಲೆಗ್ ಚೂರು ನಮ್ಮ ಅಲ್ಪಲ ಒಂತಿ ಎಡಸೈ ಅದ ಶುರು ಆಪುಂಡು ಐತೆ ತುಲೆ ಟೇಬಲ್ದ ಮಿತ್ತು ಬೈದಿನ ಅಯ್ಯೇ ಹಟ್ ಹಟ್ ನಮ್ಮನ ಮೇಯ್ಕೆ ಉರೇಸಂದ್ ಪೋಪ ಯಾನಿ ಒಂಚಿ ಪೋಪೆ ಅಂಚಿ ಪೊತ್ತ ಆಪುಂಡು ಐಕುಲ ತಿಳಿದಿತ್ತೆ ಎಂದನ್ ಮೀನ್ ಕಂದಿದ್ದಲ್ಲ ಅಂಡನಿ ಮ್ಯಾವ್ ಮ್ಯಾವ್ ಶುರುವಾಂಡು ನನ್ನ ಇಡೀ ದಿನ ಮೇಟ್ ಪೀರಿಯಡ್ ಶುರುವಾಂಡು ತುಲೆ ಒಲ್ಪ ಪೋಪೆ ಅಲ್ಪ ಬರೊಂದೆ ಇಪ್ಪುವ ಮಲ್ಪನಗ ಕೆಲವು ನಮಕ್ ಐಟಮ್ ಬೋರ್ಡ್ ಆಪುಂಡು ಅವು ಏನೇನ ಪೂರ ಬೋರ್ಡ್ ಉಂದೆ ಅನ್ನಿಕಲ್ ತಿತ್ತೆ ಶೇರ್ ಮಲ್ಪೆ ಏನ ಬೋರ್ಡು ಎಂಚ ಕೇಕ್ ಮಲ್ಪುನ ಪೂರ ಶೇರ್ ಮಲ್ಪೆ ಇಲ್ಲಡೆ ನಿಕಲಿಗ್ ಬರ್ತ್ಡೇ ಸೆಲೆಬ್ರೇಷನ್ಗ್ ಆ್ಯನಿವರ್ಸರಿ ಒಯ್ಕಲ ಕೇಕ್ ಈಸಿ ಆದ್ ಮಲ್ಪರೆ ಆಪುಂಡು ಲೈಕ್ ಏನ ಬೋರ್ಡ್ ಅಂತ ತೋಜಾವೆ ನಿಕಲೆ ಫಸ್ಟ್ಗೆ ಪನ್ಪೆನ್ ಒಂದು ಪೂರ ಜೆಲ್ ಕಲರ್ ಕೇಕ್ಗೆ ಪಲ ಜೆಲ್ ಕಲರ್ ಯೂಸ್ ಮಲ್ಪೊಡು ಲಿಕ್ವಿಡ್ ಕಲರ್ ಅತ್ ಡ್ರೈ ಪೌಡರ್ ದಂಚಿನ ಕಲರ್ ಬರ್ಪುಂಡು ಅವು ಯೂಸ್ ಮಲ್ಪರೆ ಬಲ್ಲಿ ಅಂಚನೆ ಸ್ಪ್ರಿಂಕಲ್ಲ ಒಂಚೂರು ಡೆಕೋರೇಟ್ಗೋಸ್ಕರ ಎಡ್ಡೆ ತೋಜುಂಡು ಅಂಚ ಕಲರ್ಫುಲ್ ಸ್ಪ್ರಿಂಕಲ್ ಆಯ್ಡ್ದು ಬೊಕ್ಕ ಒಂದು ಗ್ಲಿಟರ್ ಟೈಪ್ದ ಉಂದುಲ ಯೂಸ್ ಮಲ್ಪುವೆರ್ ಅಂಚನೆ ನೆಕ್ ಪುಸ್ ಪುಸ್ ಪನ್ಪೆರ್ ನೆತ್ತ ಸರಿ ಪುದರ್ ಹಿಂಗೆ ಗೊತ್ತಿಜ್ಜಿ ದಾಯ್ ಪಂಡ ಯಾನೊಂಜಿ ಪ್ರೊಫೆಷ್ನಲ್ ಬೇಕರ್ ಅತ್ ಇಂಚನೆ ಯಾನ್ಲ ತೂದೆ ಕಲ್ದಿನ ಅದು ಹೆಚ್ಚಿನ ಹೋಮ್ ಬೇಕರ್ನಗುಲು ಪನ್ಪೆ ನೆಕ್ ಪುಸ್ ಪುಸ್ ಪಂದ್ ಯಾನ್ಲವೆನ ಪನ್ಪೆ ಒಂದೇಟ್ ಇಂಚ ಪ್ರೆಸ್ ಮಲ್ತಂಡ ಡ್ರೈ ಆದ್ ಕಲರ್ ಸ್ಪ್ರೆಡ್ ಆಪುಂಡು ರೋಸ್ ಕಲರ್ದ ಒಂದು ಬೊಕ್ಕ ಅಂಚನೆ ಎಸೆನ್ಸ್ ಪೂರ ಯೂಸ್ ಆಪುಂಡು ಬೊಕ್ಕ ಪ್ಯಾಲೆಟ್ ನೈಫ್ ಒಂದು ಮೇನ್ ಕೇಕ್ಗ್ ಉಂದುಲ ಬೋರ್ಡ್ ಆಪುಂಡು ಅಂಚನೆ ಆಯಿಲ್ ಬ್ರಷ್ಲ ಯೂಸ್ ಆಪುಂಡು ಬೊಕ್ಕ ಮೆಜರಿಂಗ್ ಕಪ್ ಬೋರ್ಡು ಬೊಕ್ಕ ಮೆಜರಿಂಗ್ ಕಪ್ಪು ಬೊಕ್ಕ ಲೇಯರ್ ಅದು ಕಟ್ ಮಲ್ಪರೆ ಇಂಚ ಒಂಜಿ ನೈಫ್ಲ ಬೋರ್ಡ್ ಆಪುಂಡು ಇಚ್ಚಿಂಡ ನಮನ ನಾರ್ಮಲ್ ನೈಫ್ಲ ಆಪುಂಡು ಬೊಕ್ಕ ಕೇಕ್ ಡೆಕೋರೇಟ್ ಮಲ್ಪರೆಗ್ ಉಂದೆನ್ ವರ ಯೂಸ್ ಮಲ್ತಿನ ಉಂದೆನ್ ಪೈಪಿಂಗ್ ಬ್ಯಾಗ್ ಯೂಸ್ ಮಲ್ಪೆ ಕೊಡೋರ ವಾಶ್ ಮಲ್ತದ್ದು ಡ್ರೈ ಮಲ್ತ ನೋಡಿ ಅದು ಬೊಕ್ಕ ಯೂಸ್ ಮಲ್ಪೊಲಿ ಅಂಚನೆ ಸ್ಕ್ರ್ಯಾಪರ್ ಅದು ಬೊಕ್ಕ ಒಂದು ATM ಕಾರ್ಡ್ಲ ಯೂಸ್ ಆಪುಂಡು ಅದು ಬೊಕ್ಕ ನೋಸಲ್ಸ್ ಸುಮಾರು ಟೈಪ್ದ ನೋಸಲ್ ಉಂಡು ಎನ್ನಡ ಐತ ಒಟ್ಟುಗೊಂಜಿ ಕೀಲ್ ಐತ ಒಟ್ಟಿಗೆ ದಿತ್ತಿನ ಉಂಡು ಇಂಚ ನೋಸಲ್ ಒಂದು ಗ್ರಾಸ್ ನೋಸಲ್ ಅಂಚನೆ ರೋಸ್ ನೋಸಲ್ ಉಂಡು ಬೇತೆ ಒಂದು ಬೇತೆ ಮಸ್ತ್ ಟೈಪ್ದ ನೋಸಲ್ ಬೋರ್ಡ್ ಆಪುಂಡು ಅಡ್ ಬೊಕ್ಕ ಒಂದು ಕಾರ್ಡ್ಬೋರ್ಡ್ ಬೋರ್ಡು ಬೇಸ್ಗ್ ದೀವರೆ ಅಂಚನೆ ಚಾಕ್ಲೇಟ್ ಫ್ಲೇವರ್ ಮಲ್ಪುನ ಅಂಡ ಚಾಕ್ಲೇಟ್ ಡಾರ್ಕ್ ಕಂಪೌಂಡ್ ಯೂಸ್ ಮಲ್ಪೊಡು ಆಪುಂಡು ಅಂಚನೆ ಮಿಲ್ಕ್ ಕಂಪೌಂಡ್ ಐಟ್ ವೆರೈಟಿ ಇಪ್ಪುಂಡು ಅವುಲ ಯೂಸ್ ಮಲ್ಪೊಲಿ ಕೆಲವು ಐಟಮ್ ಎನ್ನಿಕಲ್ ಉಂಟು ಶೇರ್ ಮಲ್ಪೆ ಅನ್ನಿನಿ ಟರ್ನ್ ಟೇಬಲ್ ಇಜ್ಜಿ ಎನ್ನ ಇಲ್ಲ ಅವಳು ಅಂಬನ ಅವಳು ದಿದ್ವೈತೆ ಅವು ಇಜ್ಜಿ ಟರ್ನ್ ಟೇಬಲ್ ದಾಂತೆ ಇನ್ನಿನಿಗೆಲ್ಲ ಕೇಕ್ ಎಂಚ ಮಲ್ಪುನ ಪಂದ್ಲ ತೋಜಾವೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಇಂಚ ಪೈಪಿಂಗ್ ಬ್ಯಾಗ್ಲ ಯೂಸ್ ಮಲ್ಪೊಲಿ ಫಸ್ಟ್ಗೆ ಒಂಜಿ ಬೌಲ್ಗೆ ತಂದೆ ಆ ಬೌಲ್ಗೆ ಚಾಕ್ಲೇಟ್ ಪ್ರಿಮಿಕ್ಸ್ ರೆಡ್ಡರೆ ಕಪ್ಪು ದತ್ತು ಯೂಸ್ ಮಲ್ತೊಂದುಲ್ಲೆ ಒಂದು ರೆಡಿ ಪ್ರಿಮಿಕ್ಸ್ ತಿಕ್ಕೊಂಡು ಕೇಕ್ ದ ಪೂರ ಐಟಮ್ ತಿಕ್ಕುನವ್ಲು ಪೂರ ಒಂದುಲ ತಿಕ್ಕೊಂಡು ಈತೆ ಅನ್ನೆಕ್ ನೀರು ಆ್ಯಡ್ ಮಲ್ಪೆ ನೀರ್ಲಂಚನೆ ಫಸ್ಟ್ ಒಂಜಿ ಕಪ್ಪುಗೆ ತಂದೆ ಒಂಜಿ ಕಪ್ಪುಡ್ದು ಒಂತೆ ಜಾಸ್ತಿ ಬೋರ್ಡ್ ಆಪುಂಡು ಐಕ್ ಒರಾನೆ ನೀರು ಪಾಡ್ದು ಗೆತನೊಡ್ಚಿ ಒಂತೆ ಪಾಡ್ದು ಮಿಕ್ಸ್ ಮಲ್ತುಂಡೆ ಜಾಸ್ತಿ ಅದು ನೀರು ಅಂಡ ಬೊಕ್ಕ ಕರೆಕ್ಟ್ ಅದು ಬೇಕಾಪುಜವು ಅದು ಒಂತೆ ಪಾಡ್ದು ಮಿಕ್ಸ್ ಮಲ್ತುಂಡೆ ಇತನ ಒಂಜಿ ಕಪ್ಪುದ ಪೂರ ಪಾಡ್ದು ಗೆತುಂಡೆ ನೀರು ಅಂಡ ನೆಕ್ಕ ನೀರು ಒಂತೆ ಬೋಡು
ಪುಡ ಒಂಚೆ ಅರ್ಧ ಕಪ್ ದಾತ್ ನೀರ್ಗೆ ತೊಂದೆ ಮುಂದುಲೆ ಅನ್ನಕ್ಕೆ ಒಂದಂತೆ ಅದೇ ಪಾಡ್ದಿಗೆ ತೊಂದೆ ಇತ್ತೆ ಅರ್ಧ ಕಪ್ಪದಲ್ಲ ನೀರು ಪೂರ ಪಾಡುಂಡೆ ಒಂಚರೆ ಕಪ್ಪದಾತಿ ನೀರು ಯೂಸ್ ಮಾಡ್ದೇನೆ ಒಂದೊಂದು ಸರ್ತಿ ಚೂರು ಜಾಸ್ತಿ ಇಲ್ಲ ಬೋರ್ಡ್ ಹಾಕೊಂಡು ಐಕಾದ್ ನಿಕ್ಕಲು ಅಂತಂತೆ ಪಾಡ್ದು ಕರೆಕ್ಟ್ ತೂದು ಪಾಡುಂಡ್ಲೆ ಒಂದು ಸರಿ ಮಿಕ್ಸ್ ಆಂಡು ಕೇಕ್ ತಿನ್ ಪಾಡ್ವೇನು ಮಿಕ್ಕೇನು ಫಸ್ಟ್ ಡೇ ಆಯಿಲ್ ಗ್ರೀಸ್ ಮಲ್ದೆ ಬಟರ್ ಪೇಪರ್ ಪಾಡ್ದು ತೆನ್ನಿಗೆ ಪಾಡೊಂದಿಲ್ಲ ನಿನ್ ಪೂರ ಪಾಡ್ದಿಗೆ ಒಂದು 2-3 ಸರಿ ಟ್ಯಾಪ್ ಮಲ್ಪೆ ಏರ್ ಬಬಲ್ಸ್ ಎಲ್ಲ ಬರ್ರೆ ಬಲ್ಲಿ ಬಂದು ಏನು ಫಸ್ಟ್ ಟೈಮ್ ಹಿಡಿಯುತ್ತೆ ತವ ದೀದು ಇಂಚ ಫ್ರೀಟ್ ಮಲ್ದೆ ಒಂದೆರಡು ಬೇಕ್ ಮಲ್ತೊಂದಿಲ್ಲ ಎಪ್ಪಲೆಯನ್ನು ಉಪ್ಪು ಪಾಡ್ದು ಬೇಕ್ ಮಲ್ಪುಂಡು ಕೇಕ್ ತೆನ್ನೆ ಕೊಂಚಿ ತೂಪು ಮುಚ್ಚುವೇನು ಸರಿಯಾದ ಪ್ಯಾಕ್ ಅಪ್ಪಿಲಕ್ಕ ಮುಚ್ಚಿದ್ದಿ ಓಡು 35 to 40 minutes 35-40 ನಿಮಿಷ ತಾಗುಣೊಂದು ಬೇಕಾವರೆಗೆ ಇತ್ತೆ ಕೇಕ್ ಬೇಕಾದ ರೆಡಿ ಆದುಂಟುಲೆ ಒಂಚೂರು ಚಪ್ಪಾಕಿ ನಾನು ನೆನಪಿದೆ ದೆಪ್ಪ ಕೇಕ್ ತಿನ್ನಿಡ್ದು ಇತ್ತೇನು ಒಂಜೇ 1/4 ಕಪ್ ದಾತ್ ವಿಪ್ ಕ್ರೀಮ್ಗೆ ತೊಂದೆ ವಿಪ್ ಕ್ರೀಮ್ ಲೈಕ್ ಮಂದು ಬೀಟ್ ಮಂದಿಗೆ ತೊಂದೆ ನೆಕ್ ಓಲ ಫ್ಲೇವರ್ ಎಸೆನ್ಸ್ ಆ್ಯಡ್ ಮಲ್ಪರೆ ಇದನ್ನ ಮಲ್ಪೊಲ್ಲಿ ದೆನ್ ಕಾರ್ಡ್ಬೋರ್ಡ್ಗೆ ತಂದೆ ಫಸ್ಟ್ ನೆಕ್ಕ್ಯಾನು ವಿಪ್ ಕ್ರೀಮ್ ಪಾಡೊಂದುಲ್ಲೆ ಅಡ್ಬಕ ಒಂದೊಂಚೆ ಲೇಯರ್ ಆದ ಕೇಕ್ ದೀಪನ್ನು ಫಸ್ಟ್ ಆ್ಯಂಡ್ ಮಿಡಲ್ದ ಲೇಯರ್ ದೀದು ಕೇಕ್ ಫಸ್ಟ್ ಲೇಯರ್ ಆ್ಯಂಡ್ ಮಿಡಲ್ ದತ್ತಿದ್ದೆ ಕಟ್ ಮಲ್ತಿದ್ ನೆಟ್ ಮೂಜಿ ಪಾರ್ಟ್ ಆದ ಕಟ್ ಮಲ್ದೇನು ನೆಕ್ ಶುಗರ್ ಸಿರಪ್ ಆಡೊಂದುಲ್ಲೆ ಇತ್ತೇನು ವಿಪ್ ಕ್ರೀಮ್ ಪಾಡುವೆ ನೆಕ್ ಎಂಚ ಪೈಪಿಂಗ್ ಬ್ಯಾಗ್ ಹಿಡಿಜಿಂದದ್ ಪಾಡ್ನಂಡ ಕರೆಕ್ಟ್ ಬರ್ಪುಂಡು ಇದೊಂದೇನು ಕುಡಿಗಡೆ ಸ್ಪ್ರೆಡ್ ಮಲ್ಪೋಡು ಪ್ಯಾಲೆಟ್ ನೈಫ್ ಯೂಸ್ ಮಾಡ್ತದೆ ಅನ್ನೊಂದೇನು ಕುಡಿಗಡೆ ಸ್ಪ್ರೆಡ್ ಮಾಡ್ತನ್ವೆ ಒಂಜಿ ಲೇಯರ್ ಅದೆಲ್ಲ ನೆಕ್ಕಿತ್ತೇನು ಚೋಕೋ ಚಿಪ್ಸ್ ಪಾಡುವೆ ಚಾಕ್ಲೇಟ್ ಗ್ರೇಡ್ ಮಲ್ತಿಲ್ಲ ಪಾಡೋಲಿ ಅನ್ ಚೋಕೋ ಚಿಪ್ಸ್ ಪಾಡೊಂದಿಲ್ಲ ಇದನ್ನ ಚಾಕ್ಲೇಟ್ ಮೆಲ್ಟ್ ಮಲ್ತಿಲ್ಲ ಪಾಡೋಲಿ ಇತ್ತೆನ್ನೆ ತಮಿತ್ತು ನೆಕ್ಸ್ಟ್ ಲೇಯರ್ ದಿ ಒಂದುಲ್ಲೆ ಸೆಕೆಂಡ್ ದ ಮುಂದೆ ಅನ್ ಟಾಪ್ ದ ಲೇಯರ್ನ ಸೆಕೆಂಡ್ ಲೇಯರ್ ಆದಿ ಒಂದುಲ್ಲೆ ಮಿತ್ತಿಡಿತೀನೇನು ಅದನ್ನೆತ್ತ ಚೂರು ಶೇಪು ರೌಂಡ್ ಆದಿಪ್ಪುಂಡು ಮಿತ್ ಬೇಕಾತಿ ನಾವು ನೆಕ್ಲೆಸ್ ವಿಪ್ ಕ್ರೀಮ್ ಪಾಡ್ದಿಕ್ಕೆ ತುಂಡೆ ಬೊಕ ಸೈಡ್ಗೆ ಲಂಚನೆ ಪಾಡ್ದಿಕ್ಕೆ ತುಂಡು ನಾನು ಲಂಚನೆ ಕರೆಕ್ಟ್ ಕೊಡಿ ಕಡೆ ಸ್ಪ್ರೆಡ್ ಮಾಡ್ತಂದೆ ನೆಕ್ ಚೆರಿ ಕಟ್ ಮಲ್ತಿದ್ನ ಪಾಡುವೆ ಫಸ್ಟ್ ಲೇಯರ್ಗೆ ಚಾಕೋ ಚಿಪ್ಸ್ ಪಾಡ್ದೆ ನೆಕ್ ಚೆರಿ ಬೊಕ್ಕ ಚಾಕೋ ಚಿಪ್ಸ್ ರಡ್ಲ ಪಾಡೊಂದುಲ್ಲೆ ಫಸ್ಟ್ ಚೆರಿ ಪಾಡೊಂದುಲ್ಲೆ ಚಾಕೋ ಚಿಪ್ಸ್ಲ ಪಾಡುವೆ ಇತ್ತೆ ನೆಕ್ ಲಾಸ್ಟ್ ಲೇಯರ್ ದಿ ಒಂದುಲ್ಲೆ ನೆಕ್ ಲಂಚನ್ ಶುಗರ್ ಸಿರಪ್ ಪಾಡ್ದು ವಿಪ್ ಕ್ರೀಮ್ ಪಾಡ್ದಿಗೆ ತಂದೆ ವಿಪ್ ಕ್ರೀಮ್ ಪಾಡ್ದು ಕ್ರಮ್ ಕೋಟ್ ಮಲ್ತಿಗೆ ತಂದೆ ಚೂರು ಪೋಟ್ಟೇನು ಒಂದೇನು
ಫ್ರಿಜ್ ದೀಪೆ ಫ್ರಿಜ್ ಇದಕ್ಕೆತ್ತು ಐಸಿಂಗ್ ಮಲ್ತದ್ಲಾಂಡು ಇತ್ತೆನ್ನೆಕ್ ಚಾಕ್ಲೇಟ್ ಮೆಲ್ಟ್ ಮಲ್ತೀನಿ ಏನು ಪಾಡೊಂದುಲ್ಲೆ ಫುಲ್ ಕೇಕ್ ಕವರ್ ಮಲ್ಪೇನು ಚಾಕ್ಲೇಟೆಡ್ इंच चॉकलेट पाड्ದು ಎರೆಗ್ ಚಾಕ್ಲೇಟ್ ಇಷ್ಟ ಪುಂಡು ಇಂಚ ಫುಲ್ ಚಾಕ್ಲೇಟೆಡ್ ಕವರ್ ಮಲ್ತುಂಡ ಟೇಸ್ಟ್ ಎಡ್ಡೆ ಆಪುಂಡು ಇಷ್ಟ ದಕ್ಕಲ ಎಗ್ಗಲ್ಲ ಇಷ್ಟಲ ಆಪುಂಡು ಇಷ್ಟಕ್ಕೆ ದಕ್ಕಲ ಸೈಡ್ ಹಿಡಿತೀನಿ ಪೂರ ಕೊಡಿಗಡೆ ಸ್ಪ್ರೆಡ್ ಮಲ್ತುನ್ವೆನ್ ಚಾಕ್ಲೇಟ್ ಪಾಡ್ದು ರೆಡಿ ಆತುಂಡು ಇತ್ತೆನ್ನಿಗ್ ಡಿಸೈನ್ ಮಲ್ಪರೆಗ್ ರೆಡ್ ಬೌಲ್ ದೀಪ್ ಕ್ರೀಮ್ ಗೆತೊಂದೆ ಒಂಜೆಕ್ ಗ್ರೀನ್ ಕಲರ್ ಪಾಡೊಂದುಲ್ಲೆ ಗ್ರೀನ್ ಕಲರ್ ಪಾಡ್ದಿನಿ ನಿತ್ತಿ ಸರಿ ಮಿಕ್ಸ್ ಮಲ್ತ್ ಗೆತೊನ್ವೆ इतने नेक्स्ट पुडोंचेक जास्ती घेतुंदे आई कैन पिंक ಒಂಥರ ಮೆರೂನ್ ಕಲರ್ ಪಾಡೊಂದುಲ್ಲೆ ಒಂಥರ ಪೀಚ್ ಕಲರ್ ಬರ್ಪಿಲ್ಲಕ ಜಾಸ್ತಿ ಡಾರ್ಕ್ ಮಲ್ತೊಂದಿಜ್ಜಿ ರೆಡ್ ಕಲರ್ಲ ಮಿಕ್ಸ್ ಮಲ್ತ್ ಗೆತೊಂದೆ ಇತ್ತೆ ನೆಟ್ ಫ್ಲವರ್ ಮಲ್ಪೆ ಯಾನ್ ಯೂಸ್ ಮಲ್ಪುನ ನಾಜಲ್ಡ್ ಪುದರ್ ಇಜ್ಜಿ ಅಂಚ ಇಂಕ ಓನ್ ನೋಜಲ್ ಗೊತ್ತು ಜನ ಇಕ್ನಿಗೆಲ್ಲ ತೋಜಾಯ ಓನ್ ನೋಜಲ್ ಬಂದು ಅಂಚನೆ ನೆಕ್ಸ್ಟ್ ಕುಡನ್ ಫ್ಲವರ್ ಮಲ್ಪೇನ ಮೂಜಿ ಫ್ಲವರ್ ಮಲ್ತುದು ಗೆತುಂದೆ ಇತ್ತೇನು ಲೀಫ್ ಮಲ್ಪರೆಗ್ ಪೈಪಿಂಗ್ ಬ್ಯಾಗ್ ಕಟ್ ಮಲ್ತುಂದುಲ್ಲೆ ರೆಡ್ ಸೈಡ್ ಎಲ್ಲ ವಿ ಶೇಪ್ ಆದ ಲೀಫ್ಲ ಮಲ್ಪೇನು ಕೇಕ್ ದ ಮಿಡಲ್ ಪೋರ್ಷನ್ ಒಂದೇ ಕಲರ್ ಯೂಸ್ ಮಲ್ತೊಂದುಲ್ಲೆ ಅಂಚನೆ ಸೈಡ್ ಪಿಂಕ್ ಕಲರ್ ಪೀಚ್ ಕಲರ್ ಡೆಕೋರೇಟ್ ಮಲ್ದೆ ಕೇಕ್ ರೆಡಿ ಆತುಂಡು ನಿಕುಲೆಂಚ ಟ್ರೈ ಮಲ್ಪ್ಲೆವರ ತೋರೆಗ್ಲ ಮಸ್ತ್ ಶೋಕ್ ತೋಚುಂದುಂಡು ಎನ್ನ ಕೇಕ್ ರೆಡಿ ಆಂಡು ಸುಮಾರು ಕೊಡ್ತದಾಗಣ ಮಸ್ತ್ ತಿನ್ನೋದು ಬೊಕ್ಕ ಕೇಕ್ ಮಲ್ಪರೆಬೋದು ಅಂಚ ಫಟಾಫಟ್ ಮಲ್ಪಾರೆ ಆಯ್ತು ಟೈಮಲ್ಲಿ ಒಂಚೂರು ಜಾಸ್ತಿ ಇದಾಗಂಡು ಒಂದು ಇಂಗ್ರೀಡಿಯೆಂಟ್ ನಾಡ್ನಾಗ ಆಯ್ತಾ ಬೋಡಿ ತಿನ್ನೋ ವಸ್ತು ನಾಡ್ನಾಗ ಕೆಲವು ಬರ್ತಾಂಡು ಅದು ಕೇಕ್ ರೆಡಿ ಆತಂಡು ಎಂಚ ಬಂದೆ ನಿಮಗೆ ಉಂದೆನ್ನ ಕೇಕ್ ದ ರೆಸಿಪಿ ನಿಕಡೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆತನ್ನ ಒಂಚೂರು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುರ್ಲೆರ ಅಗಲು ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಓಕೆ ಬಾಯ್.